ಏನಾದ್ರು ಕಾಯಿ ಮುಗ್ಗಿನಲ್ಲ ಆತೆ ದಾದ ಗೊತ್ತಿಲ್ಲ ಇತ್ತೆ ತಾರ್ದಟ್ಟಿಡು ಮೀಯರೆ ಕತ್ತಲೆ ಮಾರ್ನಿಂಗ್. ದಾದಿ ಅಮ್ಮ ಏನು ಸ್ಪೆಷಲ್ ತಿಂಡಿ ಸ್ಪೆಷಲ್ ದಾದ ಬಾರಿ ನಾಡುವರು. ಸಜ್ಜಿಗೆ. ಎಬೇ, ಎಂಕ್ ಬೊಚ್ಚ ಸಜ್ಜಿಗೆ. ಏನ್ ಚಾಕ್ ಉಂಟುಲ್ಲ. ಎಂಕ್ ಬೊಚ್ಚಿ, ಎಂಕ್ ಚಪಾತಿ ಬೋದು, ಎಂಕ್ ಚಪಾತಿ ಬೋದಮ್ಮ. ಬೇಗ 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 ಆಡ್ಲಿ. ಚಾಕ್ ಸಜ್ಜಿಗೆ. ಎಂಕ್ ಸಜ್ಜಿಗೆ ಇಷ್ಟ ಆಯ್ತು. ಪರೋಟ ಪರೋಟ ಬೋದು. ಆಯ್ತುಲ್ಲ ಹೋಗುವನ. ಪರೋಟ ಬೋಡು. ಇದಕ್ಕೆ ಪರೋಟ. ಪರೋಟ ಬೋಡು ಎಂಕ್ ಪರೋಟ ಅಲ್ಲ ಕಸಿದ. ಮೈದಾ ದೆಡ್ಡತ್ತು. ಸೂಪರ್ ಸಜ್ಜಿಗೆ. ರಪಕ್ಕ ದಾದ ಮನ್ಪುನು ಸಜ್ಜಿಗೆ ಮನ್ಪು ಕನ್ನಡ. ಚಪಾತಿ ಎಂಟು ಮನ್ಪುಡು ಹಾಕು, ಚಪಾತಿ ಎಂಟು ಮನ್ಪುಡು ಹಾಕು ಪಾಡು ಕಾವಲಿ. ಅಂದ್ರೆ ಐದು ಕೂಡ ಬಾಜಿ ಅವಳು ಕೊಡ್ತಾನೆ ಗಂಟೆ. ಬೇಗ ಮಾಡಿ ಬಡಾವು ಬಡಾವು ಜೋರು ತಿನ್ನೋಡೆ ಹಾಕು ಚಪಾತಿ. ಅಜ್ಜಿನ ಮುಂದೆ ಕೂತಂಡ. ರಡ್ಲ ರಡ್ಲ ಮಂಡ ಗೀಸದ ಬೈದ ಮೂಲು ಇತ್ತೆ ತಾರ್ದ ಕಟ್ಟೆಡು ಮೀಪುನ ಸೀರುಂಡು. ಮೀ ಪುನಃ ಪುನಃ ಸೀನ್ ತೋರಿಸ್ಬೇಡ. ಇಜ್ಜಪ್ಪ, ಮೀಪುನ ಪುರ ದೋಷ ಪೋಜಿ ಪಂಡಿನಿ ತರೆಕ್ ತರಕು ಜಲ್ದೆತ್ತದು ಕುಚ್ಚಿದೆತ್ತದು ಇಲ್ಲದು ಲೈ ಬರ್ರೆ ಬಲ್ಲಿ ಮೀವು ಅಂದೆ. ಅಂಚ ರಡ್ಡೆಲ್ಲ ಮೂಲು ಪಿದಾಯಿ ಪಾರ್ದು ಪಿದಾಯಿ ಉಲ್ಲ ರಡ್ಲ ಪಿಲಿ ಪಿಲಿಗೋ ಬಂದುಲ್ಲ. ಇತ್ತೆ ತಾರ್ದಟ್ಟಿಡು ಮೀಯರೆ ಕತ್ತಲೆ ಕಾಪುನು ದಾಯಿಗೆ ಮೇ ಕಲ್ಕುನು ಪುರ್ತುಕಂತನಾಗ. ಛೇ, ಒಂಜಿ ಗೇಮ್ ಗೋಬುದೊಲಿ ನಿಕುಲು ಒಂಜಿ ಇಜ್ಜಾಂಡ್ ಏಪ ಪೋತಾರ ಮಾರ ಕುಜಲ್ ದೆಪ್ಪೆರೆ. ನಿಕುಲು ಇಜ್ಜಾಣ ಯಾನ್ಲ ಯಾನ್ಲ ಅಜ್ಜಿಲ ಕಲ್ಲು ಗೊಬ್ಬಿ ಅಕುಲು ಒಂದು. ಪೋಡಿ. ಎಂಕ್ಲು ಎಂಚಿನ ಪಂಡ ನೆನಪು ಮಲ್ತೆ ಮರತ್ತುಂಡು. ದಾದ ಗೊತ್ತುಂಡ ದಾದ ದಾಲ ಪಾರ್ದಿಚ್ಚಿ ಕತ್ತಲೆ ಪ್ಲೇಟ್ ದುಂಬೇನಾ ಇಂದೆ ಎಂಚಿನೇ. ಐಸ್ ಬಸ್ ಎಂಗಲ ಅಜ್ಜಿ ಮದುವೆ ಬಿದಾಡಿಯರು ಬಾಟು ಸೀರೆ ತಂದು ಅಜ್ಜಿ ಮದುವೆ ಬಿದಾಡಿ ಅರ ದಾನೆ ಬಾಟು ಸೀರೆ ತುತ್ತಿದ್ದೀನಿ ಇತ್ತೆಂಜನ ಪಂಡರು ಏ ಬೊಕ ಏಪೊಗು ದೀಪುನದ ಪೂರ ತುತ್ತು ನುಪ್ಪುನಾಗ ಅಂಚ ಬೊಕ. ಹಾ ಬೊಕ ದಾಯ್ತೆಗು ದೀಪುನ. ಪೊಣ್ಣು ಜೋಕುಲು ಪೊಣ್ಣು ಜೋಕುಲು ಇತ್ತು ಇತ್ತೆ ತುತ್ತಾನ ಅಂಚಿನ ಪುರ ಸೀರೆ ಬೊಕ. ಎಂಕು ಬಟಾಟೆ ಫ್ರೈ ಬೋಡೆಯಾ ಇಲ್ಲ ನಾಲ್ಕು. ಮಂಡೆ ಮಾಡೆ ಪೆಟ್ಟು ಮಲ್ನಡ ಚುನ್ನ ಅಂದೆ ಗ್ಯಾರಂಟಿ ಬೇರೆ ಮಟ್ಟ ಹಾಕುವೇನಾ ಅಲ್ಲ ಬರ್ಚನಡೆ ಕಾಪು ಅಬ್ಬಾ ಒಂದು ಚುನ್ನ ಯಜಮಾನ್ರೆ ಗಂಡ ಜಾನ್ ಗಂಡ ಜಾನ್ ಚುನ್ನಿಗೆ ಬೇನೆ ಅಪ್ಪು ಜಂಬೆ. ಅಂಕ ಬರ್ಸೋಡೆ ಬೋದು. ಇಮ್ಮೆ ಒಂಜಿ ಏಪ ತುರಲ್ಲ ಬಟಾಟೆ ಬಟಾಟೆ ಅಂದು ಬಟಾಟೆ ಲಕ್ಕನೆ ಆಪ ಬೊಕ್ಕ. ಅಂಕು ಪಪ್ಪಾಕ ಹೋಗು, ಅಂಕು ಪಪ್ಪಾಕ ಹೋಗಮ್ಮ, ಪಪ್ಪಾಕ. ದಾದಾ. ಪಪ್ಪಾಕ. ಕಂಕನ ಪಾಡುಡ್ಚಿ ಮಾರಾಯ. ಬಟಾಟೆ. ದಾದೆ ಹಾ ಇಂದೆ ಮುಲೆನ ಪಿರಾವುಡೆ ಬರೊಂದುಲ್ಲೆ ಬಟಾಟೆ ಬಟಾಟೆ ಬನೊಂದು ಹಾ ಅಲ್ಲ ಅಲ್ಲ ಅಜ್ಜಿಲನೆ ಪನೊಂದುಲ್ಲೇರು ಅಜ್ಜಿ ಇದನಿಕ ಅಜ್ಜಿ ರಡ್ಡ್ ಜೋರ ಅನ್ಪಿರ್ತುಲ ಆಯ್ತು. ಇನ್ನೊಂಜಿ ಬಟಾಟದ ರೆಸಿಪಿ ಮನ್ಪುಗ ಅಂದಿತ್ತೆ ಅಂಡ. ಖಾಲಿ ಬಟಾಟೆ ಫ್ರಿಜ್ ಇಜ್ಜಿ ಬಟಾಟೆ ಏಪಲ ಬಟಾಟೆ ಸ್ಟಾಕ್ ಉಪ್ಪುಂಡು ಇನಿ ಬಟಾಟೆ ಖಾಲಿ ಇನಿ ಯಜಮಾನ್ರ ಒಂಜಿ ಡಿಶ್ ಅವು ಸುಮಾರು ಜನ ಮುರಡನ್ ವೀಡಿಯೋಡು ಆಯ್ತ ರೆಸಿಪಿ ತೋಜಾದ ಇಜ್ಜಾಂಡ್ ಅವೆನ್ ತೋಜಾನಿಗ್ ಸುಮಾರು ಜನ ಕಮೆಂಟ್ ಮಂದರ ಅವೆನ್ ಒಂಜಿ ತೋಜ್ಪಾಲೆ ತೆಕ್ಕರೆದ ಇಂದುಲ ಎಂಕಲ್ನ ಹೋಟೆಲ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಅವೆನ್ ಯಜಮಾನ್ರು ಮಲ್ಪೊಲಿ ಎಂಕಲ ಅಣ್ಣ ಯಜಮಾನ್ರು ಮಲ್ಪುನ ಮಸ್ತ್ ಜನಕ್ಕೆ ಇಷ್ಟ ಆಪುಂಡು ಅರ್ನ ಎಕ್ಸ್ಪ್ಲೇನ್ ಎಲ್ಲ ಬೊಕ ಕೆಲವರು ಪನ್ಪರು ಬೊಕ ಅರೆನ್ ಮಿಸ್ ಮನ್ಪೋರ ಆರ್ ವೀಡಿಯೋ ಇಜ್ಜಿಲ್ಲ ಐಕಿನಿ ಆರೇ ಮಲ್ಪಡುಂದು ಗಂಡ ಜಾನ್ ಯಜಮಾನ್ರೆ ಇತ್ತದ ಚಿಕ್ಕ ಪ್ರಾಯದ ಬಾಲ ಚದುರನೆ ಆತನು ಬೋರ್ ಮಂಡೆ ಅದು ಮಂಡೆ ಸೆಕೆ ಸೆಕೆ ಕಾಪುಜಿ ಅಂಚಾದೊಂಚೂರು ಮಂಡೆ ಬರ ಎಲ್ಲಿಯ ಮಲ್ತ್ರ ಸೋಗ ನೋಡು. ಕೋಡೆದ ಕುಡುತ ಕಾಜಿ ಪುಂಡು ನಾನು. ಇತ್ತೊಂಜಿ ಮಾತೆರೆಗ್ಲ ಒಂಜಿ ಎಣ್ಣ ಒಂಜಿ ಎಲ್ಲೆ ನಿಕ್ಲು ಮಾತ ಮಲ್ಪುವರ ಇಂಚ ಸುಲಭದ ಐಡಿಯಾ ನೋಡು. ಪನಿಯರ ಗೊತ್ತಿಲ್ಲ ಪಂಡಿನ ಮನದ ನಿಕ್ಲು ಸೋಕು ಮಲ್ಪುರ ಪಕ್ಕ ಆಪುಂಡು. ಇದು ಸುಲಭದ ಜಾಸ್ತಿ. ಏತಕ್ಕರಬು ಸುಮಾರು ದಿನ ಧ್ಯಾನ ತೆಲಿ ಬಂದೆ. ಇಲ್ಲ ತೆಕ್ಕದ ಕೆಂಪಾದ. ನೀನು ಲೆಕ್ಕದ ನಿಂಜಾತಿ. ಇದು ಯಾಕೆ ರಡ್ಡ ಉರ್ಚಿ. ಬೊಕ ಟೊಮೆಟೊ ಬೋಡ. ಟೊಮೆಟೊ ಬೋಡು ಅವು ಕಂದು. ರೆಡಿ ಆವ? ತೆಕ್ಕರಣಿಂದ ಒಂದು ದಿಯರನ್ನು ಬೇಗ ಬೇಗ. ಚೋಲ್ ತೆಪ್ಪರುಂಡದ ಅವು ಟಿಪ್ಸ್ ಪನ್ಲೆ ಇದು ಸರ್ವೇರ್ ಇದು. ಚೋಲ್ ತೆಪ್ಪರು. ಅವು ಪೂರ ಇರ್ನ ಅಂದೆಟ್ಟು ಮೂಲು ನಮ್ಮ ಅಂದೆಟ್ಟು ಚೋಲ್ ತೆಪ್ಪುನು. ಚೋಲ್ ತೆಪ್ಪಿಲ್ಲ ಆಪುಂಡು ಚೋಲ್ ದೆತ್ತಲ್ಲ ಆಪುಂಡು. ಚೋಲ್ ಚೋಲ್ ದೆತ್ತಲ್ಲ ತಾರ ಇದ್ರೆ ಬರು ಏಯ್. ಹಾ. ತಾರ ಇದ್ರೆ ಬರು. ತಾರ ಇದ್ರೆ ಓಕೆ ಏತ್ ಬೋಡು. ಉಂತೆ ಚೋಲ್ ದೆತ್ತಲ್ಲ ದೆತ್ತು ಜಿಲ್ಲ ಆಪುಂಡು ನಮ್ಮಿಂದ ಚೋಲ್ ದೆಪ್ಪುಗ. ಅಂದೇ ಕುಡುಪುದ ತಾರ ಐತುಲೆ. ಚುಣ್ಣ ಚೋಲಿ ಪರವಲ್ಲಿಯಾ. ಇಟ್ಕೊಳ್ಳಿ ಚೋಲಿ ತಿನ್ನ ಆಪುಂಡು. ಅದು ಸಣ್ಣ ಕೊಚ್ಚೋಡ. ಕೊಚ್ಚಿಲ್ಲ ಅಂದ ಎಲ್ಲ ಕೊಚ್ಚಿ ಸಣ್ಣ ಕೊಚ್ಚಿ ಎಡ್ಡೆ ಆಪುಂಡು ಅದು ಉಪ್ಪು ಇಟ್ಬಿಡು ಬೇಗ ಚೂರು. ಬೊಕ ಕೆಲವು ತೆಕ್ಕ ಕೈ ಪೆಪ್ಪುಂಡ. ಕೈಪೆಗಿತ್ತು ಉಪ್ಪು ವಾರ್ದು ಒಂಜಿ ದಿಯೋಡು ಗೊತ್ತು. ಅವು ಕೈ ಪೆತ್ತುನ ಮಾತ್ರ. ಕೈಪೆ ಇದ್ದಿಲ್ಲ ಉಪ್ಪು ವಾರ್ದಿನ ಎಡ್ಡೆ ಆಪುಂಡು. ಒಂತೆ ಬರ್ತಾ. ಅರೆಪ್ಪು ನಿನ್ನ ಸಣ್ಣ ಉಂಟಲ್ಲ ಇನ್ನು ಉಪ್ಪು ವಾರ್ದಿಲ್ಲ ಅಡೆ ಉಪ್ಪು ಹೋಯ್ತು ಇಪ್ಪುಡು ಬೊಕ ಐಟ್ ನೀರು ನೀರು ದಿಕ್ಕು ನಾವು ಗುಚ್ಚಿ ಅವು ಗುಚ್ಚಿಂದಾನ ಕರೆಕ್ಟ್ ಆಪುಂಡು ಇಂಚಿನ ನೀರು ನೀರು ಆಪುಂಡು ಇಂಚ ಇದೆ ಇಡೀ ಅರೆಪ್ಪು ವಾರ್ದ. ನೀರು ಹಾಕ್ತಾ. ಹ್ಮ್. ಅದಕ್ಕೆ ನೀರು ಬಿಚ್ಚೋಡ. ನೆಕ್ಕಿತೆ ಉಪ್ಪು ವಾಡಿ ಒಟ್ಟಿಗೆ ನೀರು ಬಿಡ್ಪುಂಡು. ಆಪುಂಡತೆ ಮತ್ತೆ ಚೋಲಿಡ್ ದಾಲ ಸ್ಪೆಷಲ್ ಮನ್ಪೆರ ಆಪುಜ ಏ ತುಪ್ಪು ಅಂತೇನಾ ಹೆಚ್ಚಾವಿಯೇ 2 ಸ್ಪೂನ್ ಉಪ್ಪು ಬಾರ್ದು ಮಿಕ್ಸ್ ಮಂತದು. ದಿಯೋಡು ನಾನು ಅರೆಪ್ಪು ನಿಕಲ. ಒಂಜಿ ಗಡಿ ಯಾವತ್ತ? ಒಂಜಿ ಗಡಿಯ ಅರ್ಧ ಗಡಿ ತಾರಾಯಿ ನಮ್ಮ ಇತ್ತೆ ಐನು ಮುಂಚಿದ ತೊಂದ ಬೊಕ್ಕೊಂಜಿ ಈತ್ ಲಿಂಬೆ ಪುಳಿಕೆ ಕಜಿಪುದ ಪುಳಿದೆ ಬೊಕ್ಕ ಕೊತ್ತಂಬರಿ ಒಂಜಿ ಸ್ಪೂನು ಒಂಜಿ ಕಾಲು ಸ್ಪೂನ್ಲ ಬೊಡ್ಚಿ ಜೀರಿಗೆ ಬೊಕ್ಕೊಂಜಿ ರಡ್ಡ್ ಅರಿ ಬೊಲ್ಲುಳ್ಳಿ ಆಯಸಿನ ರಡ್ಡ್ ಅರಿ ಬೊಲ್ಲುಳ್ಳಿ ಅಂದ ಅತ್ತ. ಚುರೇ ಚುರು. ಚೂರೇ ಚೂರು ಹಾಂ ನಾನು ಗ್ರೈಂಡ್ ಮಲ್ಪೊಡು ಕಡೆಪೊಡು. ಗ್ರೈಂಡ್ ಎಂಚ ಸಣ್ಣ ಆಪುಂಡ? ಹಾಂ ಸಾಧಾರಣ. ಅದೊಡ್ಡು ಬೊಕ್ಕ ಸಾಮಾನ್ ಪೂರ ಪೊದುಪೆರಿಜ್ಜಿ ಪಜ್ಜಿ. ಸ್ವಲ್ಪ ರಾಜ್ಯ ಸಾಮಾನು ಬೊಕ್ಕ ನಾನೊಂಜಿ ಬೊಕ್ಕೊಂಜಿ ಒಗ್ಗರಣೆ ದಿಯರುಂಡು ಟೊಮೆಟೊ ಬಾಡ್ದು ನೀರುಳ್ಳಿ ಟೊಮೆಟೊ. ಇಂಜ ಮಾತಾವಡು ಕಟ್ಟಿ. ಐಕ್ ನೀರುಳ್ಳಿ ಇಲ್ಲ ಟೊಮೆಟೊ ಅಲ್ಲ ಕಾಯಿ ಮಿಂಚು ಬೋಡು ಒಂಜಿ ಕಾಯಿ ಮಿಂಚು ಬೋಡು ಚಿನ್ನ ಆಪುಂಡು. ಆಪ್ಷನಲ್. ಹ್ಞೂ ಬೊಕ್ಕ ಬೇಸೊಪ್ಪು. ಇತ್ತೆ ಮೂಲು ಅರೆಪ್ಪುಲ ಗ್ರೈಂಡ್ ಮಲ್ತುದಿ ಎರಡಿ ಆಂಡ್ ಬೊಕ್ಕ ಯಜಮಾನ್ರೊಂಜಿ ಹದೋತ ರಡ್ಡು ಟೊಮೆಟೊ ಮೂಲ್ ಕಟ್ ಮಲ್ತೀತೇರು ಅಂಚೆನೊಂಜಿ ಮೀಡಿಯಂ ಸೈಜ್ದ ನೀರುಳ್ಳಿ ಕಟ್ ಮಲ್ತೀತೇರು. ನೆಕ್ಸ್ಟ್ ದ ಪನ್ಲೆ ಯಜಮಾನ್ರೆ. ಇಂದೆ ಇತ್ತೆ ನೆಕ್ ಉಪ್ಪು ಬಾಡ್ದಿತ್ತದ ನಮ್ಮ ನೀರು ಬುಂಡಲ್ಲ ಇಂದ ಇತ್ತೆ ಈ ನೀರು ಅರಿಪೋಡು ಇಂಚ ಇಂಚಿನ ಅರೆಪು ಬಣ್ಣ ನೀರು ಹಾಪುಣತಾ ಉಪ್ಪು ಪೂರ ಇತ್ತೆ ಸೋಕು ಇತ್ತು ನಾವು. ಇತ್ತೆ ನೀನು ಫ್ರೀ ಫೈರ್ಲ ಮಲ್ಪೊಲಿ. ಫ್ರೀ ಫೈರ್ ಆಂಡ ಒಗ್ಗರಣೆ ಪಾಡೋಡು ಇಜ್ಜಿ ಈತೆ. ಪಬ್ಜಿ ಆಂಡ ಈತಿ. ಇವರ ಕೋಪನ ಫ್ರೀ ಫೈರ್ ಆಂಡ ಇನ್ನೇನು ಪೂರ ಮಿಕ್ಸ್ ಮನ್ಪುನತೆ. ಫ್ರೀ ಇತ ನಮ್ಮ ಫ್ರೀ ಫೈರ್ ಅತ್ತನಾಂಡ ಒಂತ ಟೇಸ್ಟ್ ಜಾಸ್ತಿ ಮನ್ಪೆರೆ ಐಕೊಂಜಿ ಒಗ್ಗರಣೆಲ ಪಾಡು. ಇತ ನಮ್ಮ ಒಗ್ಗರಣೆ ಪಾಡು ಅದೇ. ಇತ್ತೆ ಗ್ಯಾಸ್ ಇಜ್ಜಿಂದಾಂಡ ರಪ್ಪ ಗ್ಯಾಸ್ ಇಜ್ಜಂದ್ರೆ ಕಜಿಪ್ಪು ಅವಳು ಅಪ್ಪಕ ರಪ್ಪಕ್ಕ ಇಂಚ. ಇದನ್ನೇ ಪೂರ ಪಾಡು. ಪಾಡ್ಲೆ ಪಾಡ್ಲೆ. ಪಬ್ಜಿ ಆಂಡ ಪಬ್ಜಿ ಆಂಡ ತೂತೆಡಿಕೆ. ಪಬ್ಜಿ ಆಂಡ ತೂತೆಡಿಕೆ ಗೊತ್ತುಂಟದೆ ನಿಮಗೆ? ಪಬ್ಜಿ ಪಬ್ಜಿ ಆಂಡ ತೂತೆಡಿಕೆ. ನೀ ಪೋಪರ್ ಬಟಾಟೆ ಬಿದೈ ಬಟಾಟೆ. ಬಟಾಟೆನಾ? ಫ್ರೀ ಫೈರ್ ಆಂಡ ತೂತೆಡಿಕೆ. ಎಂಕಲ್ ಅಂಚೆನ ಐದನೇ ಮುಟ್ಟ ದಿನೋ ಬಟಾಟೆನೆ. ಸತ್ಯವಾದ ದಿನೋಲ ಬಟಾಟೆ ಉಪ್ಪುಗಾರಿ ಯಾನ್ ಬೇತೆ ಒಯ್ಟ್ಲ ಒನಸ್ಲ ಮಂತುಂದಿ ಜನ ಎಂಕಿಗೆ ದಿನೋಲ ಬಟಾಟೆಗೆ ಎನ್ನ ಎನ್ನ ಚೈಲ್ಡ್ ನೆನಪಾಪುಂಡು. ಎಂಕು ಕೊರ್ರೆಂದು ಮೇರೆಗು. ನಿಕ್ಕು ಫ್ರೈ ಆವಡ. ಎಂಕ್ ಫ್ರೈ ಆಯ್ತು. ಎಂಕ್ ಮುರ್ಕು ಮುರ್ಕು ಬಟಾಟೆ ಮುರ್ಕು. ಬೊಕ ಜನ ಕ್ಲಾಸ್ಮೇಟ್ ಇತ್ತ. ಬಟಾಟೆ ಮುರ್ಕು ಮುರ್ಕು. ಅಲೆಗ್ಲ ಎಂಕ್ಲ ಏಪಲ ಬಟಾಟೆ ಉಪ್ಪುಗಾರಿ ಏಪಲ ಎಂಕ್ಲ ಕೇನರಿ ಒಂಜಿ ಒಂಜಿ ಇಲ್ಲ ಬಟಾಟೆ ಉಪ್ಪುಗಾರಿ ಬಂದು ಟಿಫಿನ್ ಕೊರ್ಪುಂಡು. ಎಂಕಿ ಮೇರೆ ಮಲ್ಪೆ ಇತ್ತೆ ಮಲ್ಪೆ. ಎಂಟು ದಿನೋಲ ಬದಾನೆ ಟಿಫಿನ್ಗೆ. ನೀರು ಬದಾನೆ. ಹೋದುಂಡಲ್ಲ ಬದಾನೆ. ಇಂಬೆ ದಾಯಿ ನಮ್ನೆ ದೂರೆ ಪೋಪುನೆ ಎಂಕುಲ್ ತೋಜ್ಜ. ಈ ತೋಜಾರ ಮಲ್ಲೆಗೆ. ಫ್ರೀ ಫೈರ್ ಲಕ. ಇತ್ತೆ ಫ್ರೀ ಫೈರ್ ಆಂಡ ಗನ್ ತೂತಿಡಿಕೆ. ಪಬ್ಜಿ ಆಂಡ ಫ್ರೀ ಫೈರ್ ಫ್ರೀ ಫೈರ್ದ ಕಜಿಪಾಂಡ್ ಇತ್ತಂದೆ ಕೊಂತ ಟೇಸ್ಟ್ ಇಂದು ಬೆಳ್ತಂಗಡಿ ಸೈಡ್ ಪೂರ ಪರಂದು ಕುಕ್ಕು ಪರಂದು ಕುಕ್ಕುರ ಇಂಚ ಮಲ್ಪೆರ ಐಕ್ ಎಂಚಿನ ಪನ್ಪುನಿಯೆ? ಚಂಡ್ರುಲಿ. ಆ ಚಂಡ್ರುಲಿ ಅನ್ಪೇರು. ಚರ್ಮುರಿ. ಇದು ಮಾತ್ರ ಅಪ್ಪಗಪ್ಪ ಗೊನಸುಗು ಮಾತ್ರ ಬೊಕ್ಕದ ಇಯರ್ ಆಪುಜಿ. ಮಧ್ಯಾಹ್ನ ಮಂತರ ಬಯ್ಯಾದ ಇಯರ್ನ ಆಪುಜಿ ಫಸ್ಟೇ ಪನ್ಪೆ. ಮಧ್ಯಾಹ್ನ ಒನಸು ಮಾತ್ರ ಬೊಕ್ಕಲ ಸ್ಪೆಷಲಿ ಮೀನ್ದ ಸಾರು ಇತ್ತುಂಡ ಸೈಡ್ ಸೈಡ್ ಡಿಶ್ ಅದೊಂದು ಸೂಪರ್ ಆಪು. ನಮ್ಮ ಹೋಟೆಲ್ ಒಂದು ಪಲ್ಯದ ಬದಲು ಇಂದೆನ್ ಮನ್ಪ ಮೀನ್ದ ಸಾರ್ಲ ಇಂದುಲ ಅಂದೇನೆ ಕೇಂದ್ರ ಕೇಂದ್ರ ತಿನ್ಪೇರು. ಬಟ್ ಮಧ್ಯಾಹ್ನದ ಪೊರ್ತು ಆತ ಸೋಕಾಪ್ನಿ ಯಾನ್ ಮಧ್ಯಾಹ್ನದ ಪೊರ್ತು ಇಜ್ಜಿ ಅಂಚಾದೆ ಅಂದೆ ನಿಕ್ಲೆ ತೋಚ್ ಪೈರ ಪಡದ್ನೇನ್ ರಾತ್ರಿ ಮಂತೊಂದಿಲ್ಲ. ಮುರಾನ್ ನಿಂಚಿ ಭಾರಿ ಜನ ಅನ್ನು ಮಲ್ತದೇರು ಮಲ್ಪುಲೆ ತೆಕ್ಕರೆ ತೆಕ್ಕರೆ. ಸುಮಾರು ಎರಡು ಮೂರು ಸರ್ತಿ ಎರಡು ಮೂರು ಸರ್ತಿ ಕಾಮೆಂಟ್ ಅಂಚೆ ತೆಕ್ಕರೆ ಬಿದಾಯ ಮಾಡಿ ಎಂಕುಲು. ಅದೇ ಬೆಳ್ತಂಗಡಿ ಹಂಚಿ ಬೋಂಡ ಒಂದು ಚರ್ಮುರಿ. ಅದೇ ಬೆಳ್ತಂಗಡಿ ಹಂಚಿ ಬೋಂಡ ಒಂದು ಚರ್ಮುರಿ. ಹಾ ಇಂಚು ಬರ್ತದ ಕುರ್ಲಾರಿ ಆಡದ ಪೋ. ಆ ಇಂಚಿ ಬರ್ತದ ಒಂದು ಅದೇ ಅವನಿಗೆ ಬೋದಾರೆ. ಓ ಕಚಂಬ. ಆಯ್ತು ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪಲೆ ಬೋಡ ಒಗ್ಗರಣೆ. ಒಗ್ಗರಣೆ ಬೊರ್ಚೋಡು ಫ್ರೀ ಫೈರ್ ಆವಡು ತೂತಿರಿಗೆದ. ಒಗ್ಗರಣೆ ಮನ್ಪು ಗುಪ್ಪಡು. ಎಲ್ಲಿ ಬಾಜನೆ. ಅದು ಒಗ್ಗರಣೆ ಡೈಟ್ ಪಾಡ್ವೆರು. ಒಗ್ಗರಣೆ. ಇಲ್ಲಡು ಒಗ್ಗರಣೆ ಅವು ಒಗ್ಗರಣೆ ಪಾಡೋಡು ಇಜ್ಜಿ ಪಾಡ್ನೊಂಚೂರು ಟೇಸ್ಟ್ ಆಪುಂಡು. ಹೋಟೆಲ್ಡ್ ಪಾಡುಂಡು ಒಗ್ಗರಣೆ ಚೂರು ಸಾಸಿವೆ ಚೂರು ಉದ್ದಿನ ಬೇಳೆ ಒಂಚೂರು ಬೇಸೊಪ್ಪು. ಆಯ್ ಜಜ್ಮಾನ್ ಒಗ್ಗರಣೆ. ಭಯಂಕರ ಅದಿಂದ ಕೊನೆ ಆಂದಪ್ಪ ಬೇರೆ ಭಯಂಕರ ಅಟ್ಟುಡು. ಕುಜಲ್ ಜೊತದ ಬಂಡೆಪುರ ಈ ತೆಲ್ಲಾತನು ಬೆಳ್ಳಗೆ ತೆಳ್ಳಗೆ ಇದ್ದಾನೆ ಯುದ್ಧಕ್ಕೆ ನಿಂತರೆ ಮದ್ದಾನೆ. ಎಂಕ್ಲ ಒಂಜಿ ಮುಲ್ಪೊಡಿ ಚಟ್ನಿ ಉಂಟು ಪೊಡಿ ಚಟ್ನಿ ಬೊಕ್ಕ ತೆಕ್ಕರೆ ಬೊಕ್ಕ ಎಂಕ್ ಕೋಡದ ಕುಡುತಲ್ಲ ಉಂಟು ಕೂಡ ಎಂಕ್ ಗಮ್ಮತೇ ಗಮ್ಮತ್ ಕೋಡದ ಕುಡುತ ಬಜ್ಜಿ ಉಂಟು ಯಜಮಾನ್ರೆ. ಚಟ್ನಿ ಪಾಡೋಡ ಓ ಕುಡುತನ ಮಲ್ತೆ. ತೆಕ್ಕರೆ ಆಯುಷ್ ಬಲವೇ ತೆಕ್ಕರೆ ವಾರಿಸೋಕ ಬೇಗಾಲ. ಟೇಸ್ಟ್ ಪನ್ಲೆ ಇರಿನಿ ಇನಿ ಈ ಪನೋಡು ಹಾ ಉಂಟೆಂದುದು ಪನ್ಲೆ. ಎಂಚ ಖಾರ ಪನ್ಲೆ ಖಾರ ಎಂಚ ಉನ್ ಎಂಚ ಅಂದೇನು ಮಲ್ಪೊಡು ಸೈಡ್ ಡಿಶ್ ಆದ್ ಮಲ್ಪೊಡ. ಎಂಚ ನೋಡು ಒಂದು రెండు ಗಂಜಿಲ ಮಲ್ಪುಡು. ಮೇನ್ ಡಿಶ್ ಸೈಡ್ ಡಿಶ್ ಎಂಕ್ ದಾಲ ಮಾಡುದು ಅಂಚೆ ನಿಂಚ ಮೊರೆ ತುಂಬೆ ನೆಂಚೆ ನೆಂಚ ನೋಡಿ ನೆಂಚ. ನಿಕುಲ ಟ್ರೈ ಮಲ್ಪುಲೆ ಬಾರಿ ಸೋಕಾತನೆ ಎಲ್ಲೆ ಕಮೆಂಟ್ ಮಲ್ತು ಪೂರ ಮಲ್ಲೆ ಮಲ್ತಾರ್ನ. ರಶ್ಮಿ ಅಕ್ಕಡ ಪೂರ ಪಲ್ಲೆ. ತೂಲೆ ಮೂಲು ಚಟ್ನಿ ಆಂಡಲ ಚೂರು ಒರಿದ್ಂಡು. ಯಜಮಾನ್ರನ ತೆಕ್ಕರದ ರೆಸಿಪಿ ಖಾಲಿ. ಪಿದೈ ಕುಲ್ದೇರ್ ದಾದ ಚರ್ಚೆ ಅಂದುಂಡು ಒಂದು ತೂಕ ಬಲೆ ಪೋಯೆ ಬಲೆ ಅಲ್ಲ ದಾದನ ಮೀಟಿಂಗ್ ಮೀಟಿಂಗ್ ಮೀಟಿಂಗ್. ಅದೇ ಇಂದೇ ಇಂದು ಅವು ನ್ಯೂಸ್ ಉಂಡತೆ ಯಾನ್ ಇಯ್ಯು ಪ್ರೇರಿಂಚಿತ್ತು ಕಾಪು. ಕರೆಕ್ಟ್. ಕರೆಂಟ್ ಬರ್ತಿಲ್ಲ. ಮಾತು ಕಡೆ ಬಗ್ಗೆ ಲೈಟ್ ಮಾಡುಂಬೆ. ಲೈಟ್ ತೆಕ್ಕದು ಪೋಯೆ. ಹಾ, ಇರೇನು ಸುಮಾರು ಜನ ಕೇಂಡೇರು ಇರೇನು. ಆ ಆ ಮಾತ ಪಂಡೇರು, ದೊಡ್ಡಗ್ ಹಾಯ್ ಪನ್ಲೆ ಪಂಡೇರು ಕೆಲೇರು. ಬೊಕ ಕೆಲೇರು ಅಜ್ಜಿಡ ಬ್ಲೆಸ್ಸಿಂಗ್ ಕೇನ್ಲೆ ನಂಡೇರು. ಅಕ್ಲೇನ್ ಮಾತೀರ ಆಶೀರ್ವಾದ ಮನ್ಪೊಡಿಗೆ. ಅಕ್ಲೆ ಒಂಜಿ ರಡ್ಡ್ ಎಡ್ಡೆಡ ಪಾತೆರ, ರಡ್ಡ್ ಆಶೀರ್ವಾದ ಪನ್ಲೆ. ಕೆಲೇರು ಪಂಡೇರು ಎನ್ನ ದೊಡ್ಡಲ್ಲಿ ಇಂಚೆನೆ ಉಲ್ಲೇರುಂದು ಪಂಡೇರು. ಅಕ್ಲೆ ಪೂರ ಖುಷಿ ಆಂಡ್ ಇರೆನ್ ತೂದು. ಇರ್ರೊಂಜಿ ದಾದಾನ್ಲ ಪನ್ಲೆ ರಡ್ಡ್ ಪಾತೆರ, ಅಕ್ಲೆ ಎಲ್ಲ ಖುಷಿ ಆಯರೆ. ಲೈಟ್ ಪಾಡ್ಜುನ. ಎಂಚ ಅಂದ್ ಪನ್ಪುನೆ ಎಂಕ್? ಅಕ್ಲೆ ಎಂದ್ ಮಲ್ಪ್ಲೆ, ಆಶೀರ್ವಾದ ಎಂಚ ಕೊರ್ಪೇರು ಅಂಚ ಪನ್ಲೆ ದಾದಲ. ಮಾತೆರೆಗ್ಲ ಆಶೀರ್ವಾದ ಇಲ್ಲ. ದೇವರೆಡ್ಡೆ ಅಲ್ಪಾಡು. ದೇವರೆಡ್ಡೆ ಅಲ್ಪಂಡು. ಮಾತೆರನ್ನ. ಮಾತೆರೆಲ್ಲ. ಬೊಕ ಎನ್ನನು. ನೀನಲ್ಲ, ಮಾತೆರೆಲ್ಲ ಎಡ್ಡೆ ಅಲ್ಪಂಡು. ಏನಾದ್ರು ಕೈ ಮುಕ್ಕಿನಲ್ಲ ಆತೆ ಅನ್ಪುಣೆ. ದಾದ ಗೊತ್ತುಂಡೆ? ದೇವರಿಗೆ. ಎನ್ನ ಇಂದು ಉಂಡತ್ತೆ, ಎನ್ನೈತೆ ಮಾತ ವೀಡಿಯೋ ತೂಪರತೆ. ಅವು ಅನಿತ ಮುರಾಣಿ ಭೂತದ ಅವಳು ವೀಡಿಯೋ ಮಲ್ತದತೆ. ಅವಿಕ್ಕು ಸುಮಾರು ಜನ ತೂತೇರು, ಸುಮಾರು ಯೂಸ್ ತೂತೇರು. ನಿಕಲ ಮಲ್ಲ ಕುಟುಂಬ ಅಂದ್ ಪೂರ ಕೆಲೇರು ಪಂಡೇರು. ಅಂಚ ಅವಿತ ಚಾನಲ್ ಡಿತ 10,000 ಮುಟ್ಟ ಜನ ಒಂದು ಬತ್ತುಂಡು. ಆಯ್ನಾತ್ ಬೇಗ ಎಂಕ್ 1 ಲಕ್ಷ ಆವಡು ಬಂದು ಎಂಕಲ್ ಒಂಜಿ ಆಶೀರ್ವಾದ ಕೊರ್ಲೆ. 1 ಲಕ್ಷ ಆಡಲಿಕ್ಕೆ. ಬೇಗ. ಬೇಗ. ಬೇಗ ಪಂಡ ಏತು ಬೇಗ? ಬೇಗ ಅಂದ್ರೆ ಒಂದು 10 ದಿನ. ಪತ್ ಆ ಮಲ್ಲೆ ಜಾ ಪಲ್ಲ ಇರ್ನ ಬಾಯ್ದ ಪಾತೆರಗ್ಲ. ಬೊಕ್ಕ ದೇವೆರ್ ಅಶ್ವಿನಿ ದೇವತೆಲ್ಲ ಪನ್ ತಥಾಸ್ತು ಪನ್ಪೆರಿಗೆ. ಅಂಚ ಇರ್ನ ಪಾತೆರಡು ದೇವೆರ್ ತಥಾಸ್ತು ಪಂಡೇಡ ಬೊಕ್ಕ ಇರ್ನ ಆಶೀರ್ವಾದ ಆಯರ್ಲ ಯಾವು. ಅಂಚಿತ್ತೆ 10,000 ಅನಗ ಪೂರ ಪಾರ್ಟಿಗೆ ಏನಂದು ಉಲ್ಲೇರು. ಐಕೆ ಅನ್ 10,000 ಅವು ಒಂತೆ ಸಮಯ ಆತು ನಾಡ ಪಾರ್ಟಿ ಮಲ್ದೊಲಿ ಅನ್ನ. ಸುಮಾರು ಸಮಯ ಅನ್ ಮಲ್ತದು. ಐಕ್ 1 ಲಕ್ಷ ಅನಗ ಪಾರ್ಟಿ ಮನ್ಪುಗ. ಅಂಚ ಆ 1 ಲಕ್ಷ ಅನಗ ಈರ್ಲ ಇಪ್ಪೊಡು. ಏನು ಇಲ್ಲ. ಅಂಚತ್ತು ಪಾರ್ಟಿಗೆ ಇಪ್ಪೊಡು. ಒಂದು ಇರೆ ಪೋಯ್ಸಲಲ್ಲ ಬರ್ರೆ ಆತು ಜತ ನಮ್ಮ ಆಯುಷನ ಬರ್ತದೆ ಇಂದೆ ತಾಪ ಕೊರೋನಾದ ಹತ್ರ. ಈ ಸರ್ತಿ 2 ತಿಂಗಳು ಕುಲ್ಲುನ. ಅವ್ವೆ ಈ ಸರ್ತಿ ಗುಲ್ಲೋಡ ಅಮ್ಮ ಸರ್ಡ್ ಬಲಿ ಪೆರೆಜ್ಜಿ ಮೇರೆ ಏಪಲ ಅಂಚೆನೆ ಬತ್ತುನ ಪಿಜಿನ್ ಬತ್ ಪಿಜಿನ್ ಚುಚ್ಚಿಲ್ಲ ಕರ ಪಕ್ಕ ಬಲಿ ಪಂಡ ಅರೆಗ್ಲ ಉರು ಆಪುಂಡು. ಎಂಕ್ಲ ಏರ್ಲ ಉಪ್ಪುಜ ಒತ್ತೆ ಕುಲ್ಲ ನೋಡ ಆಪುಂಡು ಬಾ ಅರೆ ಗುರು ಆಪುಂಡು ಅವಂತ ಅಪ್ಪ. ಮಾತೆರೆಲ್ಲ ದೇವರೇ ಅವಳು ಪಡ್ಲಿ. ಅವಳು ದೇವರೇನೆಲ್ಲ ಕೈ ಮುಗ್ಗಿನೇ ಆತಿ. ಇನ್ನು ಫುಲ್ಯಾರ್ಲೆಗ್ ದೇವರೇ ಮಗನಾಯ್ಟ ಬತ್ತನಾಯ್ಟ ಬಾಕಿಲ್ ದೆತ್ತು ಕೊರ್ಲಿ ದೇವರೇ. ಪತ್ತಿತ್ತನಾಯ್ಟ ಮುತ್ತು ಉಂಡು ಪನ್ಲಿ ಏನು ಪಂಡದೇ ದೇವರೇ ಕೈ ಮುಗಿ ಪಡೆಯನು. ಇಂದು ಎಂಕನ ದೊಡ್ಡನ ಎಂಕಲ ಅಜ್ಜಿನ ಆಶೀರ್ವಾದ ಪಂಡ ಇಂಚ ಆರು ಆ ನಿಮುರಣಿ ಭೂತೋಪನಲ್ಲ ಅಂಚೆ ಎಂಕುಲು ಪೋಪುನ್ ರಾತ್ರಿ ಆರ್ ದುಮ್ನಾನಿಯೇ ಪೋದು. ಅರ್ನ ಪುಲ್ಲೆಲ್ಲೆಗ್ ಅರ್ನ ಜೋಕ್ಲೆ ಬಾಲೆಲೆಗ್ ಎಡ್ಡೆ ಆಯರೆ. ಅವಳು ನಾಗನೆ ಕೈಕನೆಕ್ ಪೂರಾ ಅಂದ್ ಮನ್ಪುವೆರ್. ನಾಗ ತಂಬಿಲ ಮಲ್ಪದೆ. ಅಂಚಿನ ಅಜ್ಜಿ. ಬೊಕ್ಕ ಬೊಕ್ಕ ಮುಡಿಪು ದುಡ್ಡು ಬಾರ್ದೆ ಮಾತೇರ್ನ. ಅಂಚೆ ತೀರೆ ಇರೆನ್ ಕೇನ್ನಕ್ಲೆ ಪೂರ ಆಶೀರ್ವಾದ ಮಲ್ತಾರತ್ತ. ಇಂದು ಮೊಕ್ಲು ಬರ್ಪುನೆಯಪ್ಪ ಜನಕ್ಕೆ ಮುಡಿಪು ದುಮ್ನಾನಿ ನಾಗನವು ಅಕ್ ಮಾತೇನ ಪುದಾರ್ ಗಿರೆತ್ತು ನಾಗ ತಂಬಿಲ ಮಲ್ಪೆ ಅಲ್ಲ. ಅಕ್ಲ ಮಾತೇನ ಗಿರೆತ್ತು ಪರಕೆವಾದಿ ಅಲ್ಲ ಮೂಲ ಬತ್ತಲ. ಇಂದು ಮಾತೇನ ಮುಡಿಪು ಗಿಚ್ಚನಗ ಮಾತೇನ ಪುದಾರ್ ಬಂಡದಲ್ಪ ಮುಡಿಪು ಬಾಡಿಯ ಕಾಸು ಅವು ವರ್ಷ ಬ್ರತ್ಲ ಏನೇ ಬಾಡ್ನವಾಗ ಏನು ದುಮ್ನ. ಬೊಕಿತ್ತ ಕೆಲವರು ನಂಜಿದಾಕ್ಲು ಉಲ್ಲೇರು. ನಮ್ಮ ವೀಡಿಯೋ ತೂದು ಸೈಸೆರ ಅವನಕ್ಲು ಕೆಲವರು ಭಯಂಕರ ನಂಜಿದುಲ್ಲೇರು. ಪಂಡ ಅಕ್ಲು ನಂಜಿದೆನ್ ಮಸ್ತ್ ತಿನ್ಪೇರು ತೋಜೋಡು. ಅಂಚಿನಕ್ಲೆ ಈರ್ದಾದ ಪನ್ಪರು? ನಂಜಾಕ್ಲೆಗೆ ನಂಗೆ. ಅತೆ ಮರತ ಪುರಿ ಮರನೇ ತಿನ್ಪುನತೆ. ಅವೇನೇ ಹೊಟ್ಟೆ ಮಲ್ಪು ನಮನ್ ದಾಲ ಮಲ್ಪುಜಿ. ಏನು? ಎಕ್ಸ್ ಎಕ್ಸ್ ಎಕ್ಸ್. ಏನ ಅತ್ತೆ ಓಲೆಲ್ ಉಲ್ಲೇನತ್ತ ಏನು ಆತೆ ಕಾಯಿ ಮುಗಿಪು ಜೋಕ್ಲೆ ಸುಖ ಕೊರ್ಲೆ ದೇವರೇ ಪೋಯಿನ. ಆಯುಷು ನಿಕ್ಕು ಕೆಲವೇರ್ನ ಹಾಯ್ ಉಂಡು. ವಿನೀಶ್ ಪುಟ್ಟ ನಿಕ್ಕು ಹಾಯ್ ಪಂತೆ. ವಿನೀಶ್ ಗೊಂಜಿ ಹಾಯ್ ಪನ್. ಹಾಯ್ ವಿನೀಶ್ ಪನ್. ಏಯ್. ಪನ್ನಗೆ ಎಂಜ ಹಾಯ್ ವಿನೀಶ್ ಇಂದ ಪನ್ ಶೋಕುಡು ಪನ್ ಹಾಯ್ ವಿನೀಶ್ ಪುಟ್ಟ ವಿನೀಶ್ ತಮ್ಮ ಪನ್ ನನ್ನ ಕೆಲವರಿಗೂ ಪುರ ಹಾಯ್ ಪನ್ ರುಂಡು ಯಾನೊಂಜಿ ವಿಸಿಟಿಂಗ್ ಕಾರ್ಡ್ ಬರೆದು ಕಂದಿನಿ ರಪ್ಪ ಅರ್ಜೆಂಟ್ ಓಲ ತಿಕ್ಕಿ ಇತ್ತೆ ಪೂರ ಇತ್ತೆ ಪೂರ ಸೆಟ್ ಮಂತದು ರಪ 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 ಪನ್ಪೆ. ಇನ್ನ ಪೇರೆಂಟ್ಸ್ ಪಲ್ಲಿ ಏತ್ ಪಲ್ಲಿಗುಂದುವೇ ಬೇಲೆ ನಾನು ಏತ್ ಕಿನ್ನಿ ನಾವೆಲ್ಲ ಗರಿಗಲ್ಲವೇ ಯಾನು ಯಾನು ಈತ್ಲದ ಆಯ್ತು ಎಲ್ತೊಂದುಲ್ಲ ಬಂಡ ಯಾನು ಮುರಣಿ ಪಲ್ಲಿಗೆ ದಾನ ಮಲ್ಪುಡು ಕೇನೆಗ ಕೆಲರು ಕೆಲರು ಎಡೆಡ್ಡು ಸಜೆಷನ್ ಕೊಡ್ತಾರೆ. ನಾವಿಲ್ಲ ಗರಿದಿ ಲೆಕ್ಕ ಬಂಡರು ತೆತ್ತಿದ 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 ಹೊಟ್ಟೆ ದೀಲ ತೆತ್ತಿದ ಹೊಟ್ಟೆ ಎಂಚ ದೀವೋಡು ಗೊತ್ತಾಪ ಚೆಂಕ್ ದಾಯ ಪಂಡ ಅವು ಅಲ್ಪ ಅಲ್ಪ ಉಪ್ಪುಂಡು ಇತ್ತೆ ಒಂಜಿ ಗೋಡೆಡ್ ಅಲ್ಪ ಅಲ್ಪ ಒಂಜಿ ನಾಲ್ ಪಲ್ಲೆ ಉಪ್ಪುಂಡು ಒಂಜಿ ಗೋಡೆಡ್ ಯಾನ್ ಓಲ್ ತೆತ್ತಿದ ಹೊಟ್ಟೆ ದೀವೋಡು ಇತ್ತೆ ಒಂಜಿ ಒಂಜಿ ರೂಮ್ ಇತ್ತೆ ನಾಲ್ ಗೋಡೆ ಉಂಡು ಕಮ್ಮಿಡ್ ಒಂಜಿ ಎನ್ಮ ಪಲ್ಲೆ ಇಪ್ಪುಂಡು ಎನ್ ರಡ್ಡು ಬಂದು ಯಾನ್ ಒಲ್ಪಂದು ತೆತ್ತಿದ ಹೊಟ್ಟೆ ದೀವೋಡು ಒಲ್ಪಾಂದು ನಾವಿಲ್ದ ಗರಿ ಕಟ್ಲೋಡು ದಾಲ ಬೊಡ್ಚಿ ಒಂಜಿ ಒಂಜಿ ಎಲ್ಯ ಒಲ್ಪ ತುಂಡಲ ಕುಡ ಕಿನ್ನಿ ಕಿನ್ನಿ ಈ ಪಲ್ಲಿಲೆಗ್ ಅವೇ ಬೇಲೆ ಅವು ಕೆತ್ತಿ ನಿಪುಣತ ತೆತ್ತಿ ದೀಪುಣ ಕಿನ್ನಿ ದೀಪುಣ ಏತ್ ಕಿನ್ನಿ ಬಂದಿ ಜಲ್ಪ ಅಲ್ಪ ಒಂಜಿ ದಿನ ಈತ್ ಮಲ್ಲಪ್ಪುಡು ಮನದಲ್ಲಿ ತುನಗ ಮಲ್ಲಾದಾಂಡು ಕುಡ ಅಲ್ಪ ತುನಗ ಅಲ್ಪ ಅಲ್ಪ ಮುಜಿ ಮುಜಿ ರಡ್ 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 ಯಾನವು ಎನ್ನುನು ಏತ್ ತೆತ್ತಿ ದೊಟ್ಟೆ ಏತ್ ನವಿಲ್ಗರಿ ಪೂರ ಕಟ್ಟೋಡವು ಇತೇನ ಅಂಚ ಪೂರ ತೆತ್ತಿ ದೊಟ್ಟೆ ಪೂರ ಅಂಟದು ನವಿಲ್ಗರಿ ಪೂರ ಕಟ್ಟದು ಇತೇನ ಬ್ಲಾಗ್ ಶುರು ಮಲ್ಪೆ ಹಾಯ್ ಹಲೋ ಎನ್ನ ಬಂದು ಎಂಚ ಶುರು ಮಲ್ಪೆ ಅವಾಗ ನಿಕ್ಲೆಗು ಅಪ್ಪ ನಿಕ್ಲೆ ಫುಲ್ ನವಿಲ್ದ ಗರಿಲ ತೆತ್ತಿ ದೊಟ್ಟೆಲ ತೋಜು ನಿಕುಲಪ್ಪಗೆ ಎಂದೆಂಗುಲು ತತ್ತದು ಎಂಕುಲು ತತ್ತದು ಏರ್ನನ ಬ್ಲಾಗ್ ತೂವೊಂದುಲೊಂದು ರಶ್ಮಿ ಅಕ್ಕನ ಬ್ಲಾಗ್ ಅತ್ತಿ ಏರ್ನನ ಮಂತ್ರದ ಕಲ ತೂವೊಂದುಲ್ಲ ಅಂದ್ ಬಲಿಪಾಯರ ನಿಕುಲು ಏ ನಿಕುಲು ಮತ್ತೆ ತೆತ್ತಿ ದೊಟ್ಟೆದು ಇಲ್ಲ ನವಿಲ್ ಗರಿದು ಇಲ್ಲ ಬಂದು ಎನ್ನ ಎನ್ನ ಮನೋವೇಗ ಎನ್ನ ಮನೋವೇಗ ಎನ್ನ ಥಿಂಕಿಂಗ್ ಒಂಜಿ ಬತ್ತುಂಡು ಯಾನ್ ಲೈನ್ ತೆತ್ತಿ ದೊಟ್ಟೆ ಪೂರ ಅಂಟದು ನವಿಲ್ ಗರಿ ಪೂರ ನೇಲದಿ ಎಂಕ್ ತಿಂಕ್ ಬತ್ತುಂಡು ಎಂಕ್ ಅವು ತಿಂಕ್ ಬತ್ತಿನ ದಿಂಚಿ ತೆಲ್ ತೆಲ್ತು ಸಾಕಾವೊಂದುಂಡು ಎಂಚ ತೋಜು ಇಲ್ಲು ಇತ್ತೆ ಒಂಜಿ ಗೋಡೆಡ್ ಮೂಲಿ ಇತ್ತು ಕುಡ ರೂಮ್ ಡಾತ್ ನವಿಲ್ ಗರಿ ಬೊಕ ಒಂಜಿ ದಾದ ಪಂಡ ನವಿಲ್ ಗರಿ ಇಲ್ಲದುಲ್ಲಯೇ ಕನೆರೆ ಬಲ್ಲಿ ಎನ್ನ ಪೆಜ್ಜಿ ಪನೊಂದು ಇತ್ತೆರ್ ಎಂಕ್ಲೆ ಗೊಬ್ಬುನಾಗ ಎಂಕುಲು ಜೋಕುಲು ಇಪ್ಪುನಾಗ ಗೊಬ್ಬೊಂದು ಗೊಬ್ಬೊಂದು ನವಿಲ್ ಗರಿ ಕಂತ್ರಲ ಎಂಕ್ಲೆ ಗಿಡ ತೊಂತೆರ್ ಎಂಕಲ್ನ ಪಿಜ್ಜಿ ಪಿಜ್ಜಿ ಅಜ್ಜಿ ನವಿಲ್ ಗರಿ ಉಲಾಯಿ ಕನೆರೆ ಬಲ್ಲಿ ನಾವು ಕೆಲರೆ ಗೊತ್ತುಂಡ ಇಜ್ಜಂಗ್ ಗೊತ್ತುಜಿ ನಮ್ಮ ಸಂಪ್ರದಾಯ ನಮ್ಮ ಶಾಸ್ತ್ರ ಪ್ರಕಾರ ನವಿಲ್ ಗರಿ ಉಲಾಯಿ ಕನೆರೆ ಇಜ್ಜಿ ಬೊಕ್ಕ ಆಂಡ ಮಲ್ಲೆಜ್ಜಿ ಮಾತೆರ್ಲ ಸಜೆಷನ್ ಕೊಡ್ತಾರೆ ನಿಕ್ಲೆ ಮಸ್ತ್ thanks and ತೆತ್ತಿ ದೊಟ್ಟೆ ದಿಂಡ ಎಂಚ ದಿವೋಡುಂದುಲ ಎಂಕ್ ಗೊತ್ತುಜಿ ಅಂಡ ಎನ್ನ ಈತ್ ಪಲ್ಲಿಗೆ ಯಾನ್ ಏತ್ ತೆತ್ತಿ ದೊಟ್ಟೆ ದಿವೋಡು ಅವ್ಲು ಎಂಚ ದಿವೋಡು ಎಂಕ್ ಗೊತ್ತಾವೊಂದಿಜ್ಜಿ ಎಂಕ್ ಅವೆನ್ ಎನ್ನಿದ್ ಎನ್ನಿದ್ ತೆಲಿಕೆ ಬರೊಂದು ತೆಲಿಕೆ ಬರೊಂದುಂಡು ಐಕ್ ಬೊಕ ನನ ಮೊಕ್ಲೆನ್ ತೂನ ತೂನ ತೆಲಿಕೆ ಆಪುಂಡು ಐಕ್ ಯಾನ್ ಮುಸ್ಕು ಪಾಡ್ದ್ ಬೊಕ ದಾದ ಪಂಡ ಕಿಚನ್ಡ್ ಮಿನಿ ತತ್ತದ ಮಿನಿ ಒವ್ವಾಂಡಲ ಓಪನ್ ದಿಂಡ ದಾದಾಂಡ್ಲ ತಿಂಡಿ ಮಂತದ ದೋಸೆನ ಚಪಾತಿ ಐತ ಮೇಡ್ಲಲ ಪಾರತದ ಬೊಕ ಅವೆನ್ ದಕ್ಕೊಡೆ ಆತ್ ಪಲ್ಲಿ ಏತ್ ಪಲ್ಲೆ ಉಂಡುಂದು ಪಂಡ್ರೆ ಆಪುಜಿ ಗಲೀಜಿ ಗಲೀಜಿ ಆಪುಂಡು ಐಕ್ ತೆತ್ತಿ ದೊಟ್ಟೆ ಯಾವಂದು ತೆತ್ತಿ ದೊಟ್ಟೆ ಏತ್ ದಿವೋಡು ಆಂಡ್ಲೈಟ್ ಬಲಿಪುಂಡು ಇಜ್ಜಾನ್ಲ ಗೊತ್ತುಜ್ಜಿ ಎಂಕ್ ಆಂಡ ಎಂಚ ದಿವೋಡು ಪಂದ್ ಎಂಕ್ ಗೊತ್ತಾವಂದಿಜ್ಜಿ ಗಮ್ಮುಡು ಬಲಿಪಂದು ಪುಚ್ಚೆನ ಆತ್ ಮಿತ್ತ್ ಲಾಗಿಂಡ ಪನ್ನೆಕು ಒಂಜಿ ಏರ ಪಂಡೇರ್ ಪುಚ್ಚೆದ ಬುಲಿಪುಗೆ ಬರ್ಪುಜಕ್ಕ ಅಂದ್ ಪಂಡೇರ್ ನಾನು ಒಂಜಿ ಟ್ರೈ ಮನ್ಪೊಡು ಪುಚ್ಚೆ ಒಂಜಿ ಕನ ಓಡಿತ್ತೆ ಎಲಿ ಅನ್ಲೇರು ಎಲಿಟ್ ಬಲಿ ಗುಚ್ಚ ಯಾನ್ ಅವೇನ ಇಲ್ಗರಿ ತೆತ್ತಿ ದೊಟ್ಟಿಡಿ ಇಲ್ಲಿಂದ ಮಾತ ಬತ್ತಿನಕುಲು ಕೇನೇರು ದಾದೆ ಮಂತ್ರತಂತ್ರದಲ್ಲ ಮಲ್ಪದಾರ ಅನ್ ಪನ್ಬೇರು ಮಾತ ಆ ನಮ್ನೆ ನೇಲುನಾಗ ಇಡೀ ಇಲ್ಲು ಕಟ್ಟೋಡು ಅವು ನವಿಲ್ಗರಿಲ ತೆತ್ತಿ ದೊಟ್ಟೆಲ ಬೊಕ ಕೆಲರು ಪೂರ ಕೆಲವು ಸ್ಪ್ರೇ ಪೂರ ಪಂಡೇರು ತೂವೊಡೊಂಜಿ ಐತಾರ್ದಾನಿ ಈ ತೆತ್ತಿದ ನಾವು ಪಲ್ಲಿದ ವ್ಲಾಗ್ನು ಕೂಡ ತೂದು ಪೂರೆರ್ಲ ಪಂಡಿನ ಸಜೆಷನ್ ಬರೆದಿ ಓಡು ಒಂಜೊಂಜನೆ ಟ್ರೈ ಮಂತೊಂದು ಪೋಡು ಬೊಕ ದಾಲ ಐಜುನೊಂಜಿ ಪುಚ್ಚೆ ಕನೋಡು ಇಬರ್ ದಾದೇನಿ ಬಾರಿ ಮೊಬೈಲ್ ಹೊತ್ತೊಂದು ಅದೇ. ರಶ್ಮಿ ಅಕ್ಕ. ಪುಂಡ್ಯ. ಈ ಪಲ್ಲಿ ಗೊಬ್ಬುನಟ ಬಾರಿ ಸೋಕಾದ ಪಲ್ಲಿ ಗೊಬ್ಬರ తీಯರೆ. ಅಂದಪ್ಪ, ಬಾರಿ ಸೋಕು. ಅಲ್ಪ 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 ಗೊಬ್ಬುಂತು ಚುಚ್ಚು. ಬಾರಿ ಸೋಕು ಎಗ್, ಬಾರಿ ಸೋಕು ಹಾಕೊಂಡು ಏರೆ ಪುಚ್ಚಿ ಪುಚ್ಚಿ ಪುಚ್ಚಿ. ಪಲ್ಲಿ ದಾಲ ಬೇಲೆ ಜಾಂದಿ ಅಕ್ಕಿ. ಬೇರೆ ಎಂಚಿನಿ ಅಕ್ಕನ ಅಜ್ಜಿಯರು ಪೂರ ಬಲ್ತೀರ ದುಂಬು ಇತ್ತೆ ಎಂಚಿನ ಆಗುಂಬು ಬೇರೆ. ಅಲ್ಲ, ಲಕ್ಕದ ಬಲಿಪುನು ಕಂಡು ಮೂಜಲ್ಲ ಮುರ್ಕುದೇರ ಆಟ. ಎಂಕ್ ಹಾಯ್ ಪನ್ಪುನ ಕ್ಲೇಪ್ರ ಹಾಯ್ ಪನ್ರ ಒಂದ ಐಕೆ ಅವ್ನು ಸೀದಾ ಬತ್ತೆ. ನನ್ನ ಮಕ್ಳೇನು ಕಾತಂಡ ಆಯ್ತು. ಎಂಕ್ ಹಾಯ್ ಪನೊಡ್ಚ ಯಾನ್ ದಾದ ಪಂಡ, ಕಿಚನ್ ನಿಕುಲು ಎನ್ನಾರು ಕಿಚನ್ ರೆಸಿಪಿ ಬೇತನೆ ಮಲ್ಪೆ ಪಂತಿನ ಅಕ್ಕನ ಶುದ್ಧಿ ಇಜ್ಜಿಂದ್ ಮಲ್ಪೆ. ಎಂಕ್ ಒಂತ ಟೈಮ್ ಕೊರ್ಲೆ, ಈ ಮಂತ್ ಪಾಡ್. ದಾಯ ಪಂಡೆನ್ನ ಈ ಚಾನಲೇ ವೆರಿಫೈ ಆತಿಜಿ. ಈಗ ನಮಕ್ ಕೆಲವು ಪ್ರೊಸೀಜರ್ ಉಂಡು, ಅವು ಆತಿಜಿ. ಅಂಚ ಅವು ಅವೇ ಆತುಜಿ. ಒಂಜಿ ಚಾನಲ್ ವ್ಯೂಸ್ ಬರ್ರೆ, ಒಂಜಿ ಚಾನಲ್ ಮಿತ್ತು ಬರ್ರೆ ಮಸ್ತ್ ಬಂಗುಂಡು. ಸೊ ಯಾನು ಮಸ್ತ್ ಇಂದು ಇತ್ತೆ ನಡುಟೆ ಯಾನ್ ಮಸ್ತ್ ಟೈಮ್ ಮಲ್ಪಂದೆಟ್ ಈ ಚಾನಲ್ ಮಸ್ತ್ ಲೇಟ್ ಆಂಡ್ ಇತ್ತೆ ಇಂಪ್ರೂವ್ ಆಯರ್ನೆ. ಸೊ ಇತ್ತೆ ವ್ಯೂಸ್ ವ್ಯೂಸ್ ಉಂಡಿತ್ತೆ. ಸಡನ್ ಇತ್ತೆ ಯಾನ್ ಇಂದೆತ್ತ ವೆರಿಫೈ ಆವಂದ್ ಅವು ಮಲ್ತುಂಡ ಅವೆಲ್ಲ ಮಿತ್ತು ಕಾಣರೆ ಮಸ್ತ್ ಟಾ ಮಸ್ತ್ ಬಂಗುಂಡು. ಅಂಚ ಈ ಮಂತ್ ಒಂಜಿ ಪಾಡುಂದು ಕಾತೊಂದುಲ್ಲೆ. ತೂಕ, ಮಾರ್ಚ್ಡ್ ಸ್ಟಾರ್ಟ್ ಮನ್ಪುಗ ಪಂದುಲ್ಲೆ. ಬೊಕ್ಕ ದಾದ ಪಂಡ, ಹಾಯ್ ಪನ್ಪುನಕಲ್ನ ಖುಷಿ ಶೆಟ್ಟಿ, ಹಾಯ್ ಖುಷಿ ಶೆಟ್ಟಿ. ಅಂಚನೆ ವಿದ್ಯಾರ್ನ ಜೋಕುಲು ಹಿಮಾ ಶೆಟ್ಟಿ ಬೊಕ ಹೇಮಂತ್ ಶೆಟ್ಟಿ. ಹಾಯ್ ಹಿಮಾ ಶೆಟ್ಟಿ, ಹಾಯ್ ಹೇಮಂತ್ ಶೆಟ್ಟಿ. ಬೊಕ ಹಾಯ್ ಆಯಿಷಾ, ಹಾಯ್ ಸುಧೀರ್ ಕುಮಾರ್, ಹಾಯ್ ಸರಸ್ವತಿ, ಹಾಯ್ ಅಶ್ವಿನಿ ಧನ್ರಾಜ್, ಹಾಯ್ ವಿಜೇತ. ವಿಜೇತ ಇವು ಪಂಡ ಒಂದು ಎಲ್ಯ ಎಲ್ಯ ಜೋಕುಲು ತೋಜೋಡು. ಸ್ಕೂಲ್ದ ಸ್ಕೂಲ್ದ ಜೋಕುಲು ಕೆಲವು ಎನ್ನ ವಾಯ್ಸ್ ಎನ್ನ ವ್ಲಾಗ್ಸ್ ಒಂದು ಆಂಟಿ ಆಂಟಿ ಇಂದು ಪನ್ಪ. ಸೊ ಹಾಯ್ ವಿಜೇತ ಪುಟ್ಟ. ರಕ್ ರೇಖಾ ಸತೀಶರ್ ನಮಗೆ ಸಂಪತ್, ಹಾಯ್ ಸಂಪತ್. ಬೊಕ ದಾದ ಪಂಡ, ಕೆಲವು ಜೋಕುಲು ಸಾರಿ ಆಂಟಿ, ಎಂಕ್ಲೆಗ್ ಎಕ್ಸಾಮ್ ಇತ್ತುಂಡು, ಅಂಚಿರ್ನ ವ್ಲಾಗ್ ಇನಿ ತೂವೊಂದುಲ್ಲ ಅಂತರ ಪನ್ಪೆರ್. It's okay ಜೋಕುಲೆ, ನಿಕುಲ್ ವ್ಲಾಗ್ ತೂಯಿಜಿಂಡಲ ಎಂಕ್ ಬೇಜಾರಿಜ್ಜಿ. ನಿಕಲ್ನ ಸ್ಟಡಿ ಮೇಯ್ನ್, ನಿಕುಲ್ ತೂವೊಡು ಪನ್ಪುಜಿ. ಬೊಕ ದಾದ ಪಂಡ, ಬೊಕ್ಕದ ಟಾಪಿಕ್ ಅವು ಎಲ್ಲೆದ ತೂಕ, ಅವು ಎಲ್ಲೆಗೆ ಬರ್ಪುಂಡು ಹೆಚ್ಚಿನ ಅಂಶ ತೂ ಎಲ್ಲೆನೆ ಮಲ್ಪು. ಇನ್ನಿತ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೆ. ಬೊಕ್ಕ ತಿಕ್ಕುಗಾನ ಒಂಜಿ ಹೊಸ ವೀಡಿಯೋದೊಟ್ಟಿಗೆ. ಅಡೆ ಮುಟ್ಟ ಟೇಕ್ ಕೇರ್, ಬಾಯ್ ಬಾಯ್. ಇನ್ನಿತ ವ್ಲಾಗ್ ಎಂಚಾತನಂದು ಪನ್ಲೆ, ಅವೇನು ಪಂಡ ಮರ ಕೊರ್ಚಿ.